ತೆತ್ತಿನ ಅವು ಬ್ರಹ್ಮದೇವರನ ಪಾದಕ್ಕೂ ಅರ್ಪಣೆ ಮಲ್ಪೆ ಪಂಡದು. ಶಾಬಾಷ್. ಅಂಚ ಅಂದ್ ಅಕ್ಕಲ ಪರಕ್ಕೆ ಆ ಬ್ರಹ್ಮದೇವರಿಗೆ ತಟ್ಟಣ ದಾದನ ಆಯ್ನಾತು ಕೂಡಲೇ ಆಣ್ ಬಕ್ಕಿ ಬತ್ತು ತನ್ನ ಗೂಡನು ಸೇರೊಂಡಿಗೆ. ಇಂಚನೆ ಕಾಲಕ್ರಮೇಣ ಪೋನಗ ಪೊಣ್ಣು ಪಕ್ಕಿ ಒಂಜಿ ತೆತ್ತಿನ ದಿಂಡು ನನದಾನ ಈ ಪರಕೆನು ಪನಿಯರ ಒಂಜಿ ಗಳಿಗೆಗೆ ಅಂಡ ಆ ಪರಕೆನು ಬೂಟರೆ ಮೂಜಿ ಗಳಿಗೆಗೆ. ಇಂಚಿತ್ತಿನ ಪೊರ್ತುಡು ಪೊಣ್ಣು ಪಕ್ಕಿಲ ಆಣ್ ಪಕ್ಕಿಲ ಸೇರದ್ ಆ ತೆತ್ತಿನ ಬ್ರಹ್ಮದೇವರಿಗೆ ಸಮರ್ಪಣೆ ಮಲ್ಪೆರೆಂದು ಪೋಪಿನ ಪೊರ್ತುಗು ತನ್ನ ಕೊಕ್ಕುಡು ಕೊಂಡ ಮಡೆ ಆವು ಅಂದ್ ತನ್ನ ಕಾರಡು ಕೊಂದಾಂಡ ಮೈಲಿಗೆ ಆವು ಪಂಪಿನಂಚಿನ ಕಾರಣಗು ಅತ್ತೆ. ತನ್ನ ರೆಕ್ಕೆನ ರೆಕ್ಕೆನ ಜೋಡಾದು ಐತ ಮದ್ಯೊಡು ಆ ತೆತ್ತಿನ ದೀದು ರಾವೊಂದು ಪೋಂಡಿಗೆ ಅಕ್ಕಸದ ನಡುಟದಿ ಒಂದು ಕೊನೆ. ಬಾರಿ ಬಾರಿ ಮಂಡ್ಯದ ಪಕ್ಕಿಲು. ಅಂಚ ಅದು ಪೋಪಿನ ಪೊರ್ತುಗು ಅಕ್ಕಸಡು ಮಿತ್ತು ಮಿತ್ತು ಪೋನಗ ಗಾಳಿ ಜಾಸ್ತಿಗೆ. ಅಂಚ ಅದು ಪುನಗ ಪೋಪುನ ರಬಸಗ್ ಆ ತೆತ್ತಿ ಜಾರ್ದು ತಿರ್ತು ಕಡಲಗ ಬೂರುಂಡು. ಗಾಲಿಗೆ ತೆತ್ತಿ ಬೂರ್ನುಗೆ. ಗಾಳಿಗೆ ಬೀಸೋಗು. ಆ ಬೂರ್ನಂಚಿನ ತೆತ್ತಿ ತಿರ್ತು ಬೂರುಂಡೆ. ಆ ಪೊರ್ತುಗು ಪಕ್ಕಿಲು ಎನ್ನುಂಡ ಎಂಕ್ಲೆನ ಪರಕೆ ಆ ದೇವರಿಗೆ ಸಂದಣ ಬಂದು ಅಕ್ಲ ಅಕ್ಲಾತಿಗೆ ಅಕ್ಲೆನ ಗೂಡುನು ಸೇರೊಂಡೇರು. ಸರಿ. ಇಂಚಿತ್ತಿನ ಪೊರ್ತುಗು ಈ ತಿರ್ತಡು ಓಬಣ್ಣ ಬಟ್ಟೆರು ಪನ್ಪಿನಾರು ಕಡಲ ಮೀಯರೆ ಅಮಾವಾಸ್ಯದಾನಿ ಕಡಲ ಮೀಯರ ಬತ್ತಿತ್ತೇರು. ಅವೇ ಪೊರ್ತುಗು ಬತ್ತಿನಾರು. ಅಂದ್ ಎಲ್ಲ ಅಮಾವಾಸ್ಯೆಗು. ಎಳ್ಳ ಅಮಾವಾಸ್ಯೆಗು ಕಡಲ್ ಮೀಯರ ಬತ್ತಿನಾರಿಗೆ. ಸರಿ. ಅಂಚಿತ್ತಿನ ಪೊರ್ತುಗು ಕಡಲು ಮೀದು ನನ್ನದಾನ ಗಿಂಡೆಡು ನೀರು ದೆಪ್ಪೊಡು ಪನ್ಪಿನ ಪೊರ್ತುಗು ಆ ತೆತ್ತಿ ಬತ್ತಾರ್ನ ಗಿಂಡೆಗು ಬೂರುಂಡಿಗೆ. ಓಕ್. ಗಿಂಡೆ. ರೇಣೇರ್ನ ಗಿಂಡೆಗೆ ತೆತ್ತಿ ಬುರ್ನ ಇಂಚ. ಅಂಚ ಅದು ಪುನಗ ಅವೆನು ತೇತದು ಮೂಜಿ ಮೂಜಿ ಸರಿ ನೀರನ್ನು ದೆರ್ತಿರಿಂದಾಂಡಲ ಐಟು ತೆತ್ತಿ ಬೊಕಲಾ ಬತ್ತು ಸೇರೊಂಡಿಗೆ. ನನ್ನ ಬಾರಿ ವಿಶೇಷ ಉಂಡು. ಹೌದು. ತೇಲಾದ ಬುಡ್ನಲ ಪಿರಬತ್ತು ಸೇರೊಂದು. ಅಂದ್ ಅಂದ್ ಅಂದ್. ಆರ್ಲ ಅಂಚನೆ ಎನ್ನಿಯರಿಗೆ ನೆಟ್ಟು ದದನಾ ಉಪ್ಪುಡು ಬಂತನ ಸಂಶಯುಡು ಆ ತೆತ್ತಿನ ಪತ್ತೊಂದು ಇಲ್ಲಗ ಬತ್ತೇರು. ಇಲ್ಲಗ ಬತ್ತದು ತನ್ನ ಬೊಡೆದಿಡ ಪಂಡದು ಅವೆನು ಕಲ್ಲ ಕಲಂಬಿಡು ದಿಯರಿಗೆ ಆ ತೆತ್ತಿನ. ಕಾಲಕ್ರಮೇಣ ಅಕ್ಲೆಗ್ಲ ಮರತು ಪೋಂಡಿಗೆ, ಆ ತೆತ್ತಿದ ವಿಷಯನೇ ಗೊತ್ತಿಜ್ಜಾಂಡಿಗೆ. ಅಕ್ಲೆಗ್ ಜೋಕುಲೇ ಇಜ್ಜಾಂಡ್. ಇಂಚಿತ್ತಿನ ಪೊರ್ತುಗು ಒಂತೆ ಸಮಯ ಆವಡುಂದಾಂಡ ಒಂಜಿ ಬಾಲೆ ಬುಳಿಪುನ ಸ್ವರ ಕೇಂಡಿಗೆ. ಓಲು ಓಲು? ಇಲ್ಲಡು. ಇಲ್ಲ ಅಲ್ಲಿ. ಜೋಕುಲಿಜ್ಜಿನ್ ಮನ್ಪಾರು ಬೊಕ ಇಲ್ಲಲು ಬಾಳೆ ಬಲಿಪುನ. ಅವ್ವೇ ಒಂತ ಸಮಯಡು ಬಾಲೆ ಬುಲಿಪುನ ಶಬ್ದನ ಕೇಂದು ಓಲು ಪಂದು ನಾಡಿಯರಿಗೆ. ತೂನಗ ಆಕಲು ತೆತ್ತಿದೀತಿನಂಚಿನ ಕಲ್ಲ ಕೆಲೆಂಬೆ ಎತ್ತನತೆ. ಆ ಅಕುಲು ದೀತನ ಬಂಡ ಪಕ್ಕಿದ ಕೆತ್ತಿನ ಅಕುಲು ಪಕ್ಕಿದ ದೀತಿನಿ. ಕೆತ್ತಿನಿ. ಯಾನ ಅಕುಲೆ. ಅಕುಲು ಕೊಂದು ದೀತಿನ. ಅಕಲು ದೆತ್ತೀತಿನಂಚಿನ. ಅಕುಲು ಕೊಂದು ದೀತಿನ. ಆ ತೆತ್ತಿಡು ಒಂಜಿ ಬಾಲೆ ಎತ್ತನಿಗೆ. ಆ ಬಾಲೆ ಪೊಣ್ಣು ಬಾಲೆ. ಓಹೋ. ಬಾರಿ ವಿಶೇಷ ಕಥೆ ಎಂದು ಮಾತ್ರ. ತೆತ್ತಿಡು ಬಾಲೆ. ಅಂಚ ತುಯಿನಂಚಿನ ಈ ದಂಪತಿಲೆಗ್ ಬಾರಿ ಸಂತೋಷ ಆಂಡ್. ಬಾಲೆದ ಪೊರ್ಲುನು ತೂದು ಬಾಲೆಗ್ ಸ್ವರ್ಣ ಕೇದಿಗೆ ಪನ್ಪಿನಂಚಿನ ಪುದರನು ದೀದು ಪೊರ್ಲುಡು ತಾಂಕೊಂದು ಬತ್ತೆರಿಗೆ. ಅಂಡ ಬಿರನೆರನೇಟು ಒಂಜಿ ಪದ್ಧತಿ ಉಂಡಿಗೆ. ಇಂಚಪ್ಕೆ. ಒಂಜಿ ವೇಳೆ ಆ ಪೊಣ್ಣು ಮದಿಮೆರ್ದು ದುಂಬು ಪುಂಜವಾಯಲಿಂದ ಅಂಡ ಅಲ್ಲೇನು ಕಣ್ಣುಗು ಕುಂಟು ಕಟ್ಟುದು ಕಾಡುಗು ಬುಡ್ಪುನ ಪದ್ಧತಿಗೆ. ಮಜಿಮಲ ಆನಂದ. ಮದಿಮಾಲ ಅಂದ. ಅಂಚೆನೆ ಈ ಸ್ವರ್ಣ ಗೆದಿಗೆಲ ಮದಿಮೆರ್ದು ದುಂಬೆ ಮದಿಮಾಲಾಯಲು ನನ್ನದ ಅದಮಲ್ಪುನು ಜಾತಿದ ಪದ್ಧತಿ ಉಂಡು. ಇಂದೇನು ಬುಡಿಯರ ಬಲ್ಲಿ ಪನ್ಪಿನಂಚಿನ ಕಾರಣಗು ಅಮ್ಮೇರು ನಮ್ಮ ಓಬಣ್ಣ ಬಟ್ಟೆರುಲ್ಲೆರತೆ ಆರು ಬಾಲೆಡ ಸುಳ್ಳು ಪಂಡದು ಜಾತ್ರೆಗ್ ಪೋಪುನ ಪಂಡದು ಬಾಲೆನ ಮದಿಮಾಲ ಐತ ಮಲ್ತದು ಬಾಲೆನ ಒಟ್ಟಿಗೆ ತಂಪೋಪೇರು. ಒಟ್ಟಿಗೆ ಎಂಚ ಗುಣ ಪೇರು ಕಣ್ಣಗ ಕುಂಟು ಕಟ್ಟುದು. ಆದಿಪ್ಪು. ಇಜ್ಜಿಂದಾಂಡ ಬಾಲೆ ಕೇನಂದ. ಕೇನುಜಾ. ಬಾಲೆನ ಲೆತಂಪೋಯರೆ. ಬಾಲೆನ ಲೆತಂಪೋದು ಅರ್ಧ ಸಾದಿಗಾನ ಕಾಡುಗೆತ್ತನು. ಕಾಡುಗೆತ್ತಿನ ಪೊರ್ತುಡು ಬಾಲೆಗ್ ಬಚ್ಚೆಲಾಂಡು ಮಧ್ಯಾಹ್ನದ ಪೊರ್ತು. ಅಂಚ ಅದು ಬಾಲೆ ತನ್ನ ಮಂಡೆನ ಅಡೇಗೆ ತೋಜಿನಂಚಿನ ಮರಟ್ ಅಡ್ಡದೀದು ಅಡೇಗೆ ಜೆತ್ತಲ್ಗೆ. ಇಂದುವೇ ಸರಿಯಾಯನ ಸಮಯ ಅಂದು ಎನ್ನಿನಂಚಿನ ಓಬಣ್ಣ ಭಟ್ರು ಬಾಲೆನ ಅಲ್ಪನೆ ಬಿಡುದು ಆರ ಅರ್ನಾತಿಗೆ ಪೋಯರಿಗೆ. ಆರಿ ಬೇಜಾರ್. ಆತಮಲ್ಲ ಕಾಡುಡು ಬಾಲೆನೆ ಬುಡ್ದು ಪೋಯೇರು. ಅಂದ್ ಅಂದ್. ದುಂಬುಗು ದಾದಾಂಡ್. ಬಾಲೆ ಅಂಚಾದು ಬಾಲೆ ಒಂತ ಪೊರ್ತಾನಗ ಬಾಲೆ ಲಕ್ಕದು ಬುಲಿಪೆರ ಸುರು ಮಂತಲಿಗೆ. ಏರ್ಲ ತೋಜಂದಿನೇನು ತೂದು ಆ ಪೊರ್ತುಗು ಬಿರಮೆಣ್ಣೆ ಬೈದೇರು ಪನ್ಪಿನಾರು ಮೂರ್ತೆಗ್ ಬತ್ತಿತ್ತೆರಿಗೆ. ಆರ್ ಬತ್ತದು ಓಲಾವ್ ಬಾಲೆ ಬುಲಿಪುನ ಶಬ್ದನಕ್ಕೆ ಎಂದು ಬತ್ತದ ಆ ಬಾಲೆದ ಕೈತಲು ಉಂತೇರು. ಬಾಲೆನ್ ಸಮಾಧಾನ ಪಂಡದು ಬಾಲೆನ್ ಅರ್ನೊಟ್ಟಿಗೆ ತಂಪೋದು ಆರು ತಾಂಕೊಂದು ಬತ್ತೇರಿಗೆ. ಅಂಡ ಕಾಲಕ್ರಮೇಣ ಬಾಲೆ ಮಲ್ಲಾಯಲು ಮಧ್ಯಮ ಮಲ್ಪೊಡ ಏನಕ್ಲ ಜವಾಬ್ದಾರಿ ಅತೆ. ಅಂಚಾದು ಕಾಂತ ಬೈದ್ಯ ಪನ್ಪಿನರಿಗೆ ಮಧ್ಯಮ ಮಂತ್ ಕೊರಿಯರು. ಆತ ಮಾತ್ರ ಅಲ್ಪಲೊಂಜಿ ವಿಶೇಷ ಉಂಡುಗೆ. ಎಂಚ? ಆ ಬಿರಮಣ್ಣ ವೈದ್ಯರಿಗೆ ಒರ್ತಿ ಮಿಗ್ದಿತ್ತಲಿಗೆ ದೇಯಿ ಪನ್ಪುನಾಲು. ಅಂಚಾದು ಆ ಸ್ವರ್ಣ ಕೇದಿಗೇನು ದುಂಬಗಾರ ದೇಯಿ ಪನ್ಪಿನ ಪುದರುಡು ಲೆತ್ತೊಂದು ಬತ್ತೇರು. ಕಾಂತು ಬೈಜಾಗ ಮದಿಮೆನು ಮಂತು ಕೊರಿಯರು. ಸುಖದ ಜೀವನ ಅಕಲ್ನ ಇತ್ತಂಡು. ಅದು ಪುನಗ ಆ ಪೊರ್ತುಡು ಅಕಲಿಗೆ ಪುಟ್ಟಿಯಲು ಒರ್ತಿ ಕಡೀರ್ದ ಮಗಲು ಆಲೆ ಕಿನ್ನಿದಾರು. ಆ ಕಿನ್ನಿದಾರುವೆ ಯಾನಾದುಲ್ಲೆ ಎನ್ನ ಪೊಲಪುನು ಪಂಡೆ ತಂಡಲು ನೀರು ಬರ್ಲಯ್ಯ. ಮೆಗ್ಯಾ ಅಣ್ಣ ಕೇಂಡತ್ತ ಕತೆ ಅಂದ್ ನನ್ನ ನೀರ್ ಪರ್ಕನೆ ಆಂಡ ಒಂಜಿ ಅಣ್ಣ ಎಂಚ ಕತ್ತೆದಾದನ ಅರ್ಧೋಡು ಉಂತಿಲ ಕಾವೊಂದುಂಡು. ಅಂದಕ್ಕೆ ಈ ರೀತಿ ಕಡೀರ್ದ ಮಗಲು ವರ್ತಿ ಪುಟ್ಟಿಯಲ್ಲ ಕಿನ್ನಿದಾರೊಂದು ಪುದಾರೊಂದು ಬಂಡಾರು. ಸತ್ಯ. ಕಡೀರ್ದ ಒಂಜಿ ಮಗಲು ಉಂಡು ಅಂಡ ಮಡಿರ್ಡು ಜೋಕುಲು ಬೋಡತ್ತಿ ಅವು ಕತೆ ಪಂಡಿಜರೀರು. ಸತ್ಯ ಅಯ್ಯ. ಎಂಕ್ ರಡ್ಡು ಮೆಗ್ಗೆನಕಲು ಉಲ್ಲೇರಿಗೆ ಆ ವಿಷಯ ನಾನು ತೆರೆಯೊಂದೆ ಅಂಡ ಆ ಪೊರ್ತುಗೆ ಎನ್ನ ಅಪ್ಪೆ ಇತ್ತೆರತೆ ಎನ್ನ ಅಪ್ಪೆ ಒಂಜಿ ಪೊರ್ತುಗು ಆರ್ನ ಊರುಡು ಪಡುಮಲೆತ ಬಳ್ಳಾಳ್ರಿ ಇತ್ತೆರಿಗೆ ಆರು ಬೋಂಟೆಗಂದು ಪೋಪಿನ ಪೊರ್ತುಗು ಆರ್ನ ಕಾರ್ದಡಿಕ ಮುಳ್ಳು ಚುಚ್ಚಿಂಡಿಗೆ ಆ ಮುಳ್ಳುನು ದೆಪ್ಪೆರೆ ಅವೇತೋ ಪಂಡಿತರು ಬತ್ತೆರಿಗೆ ಏರೆಡ್ದುಲ ಸಾಧ್ಯ ಆಯ್ಜಿಗೆ. ಸರಿ. ಆ ಪೊರ್ತುಗು ಊರುದಕಲು ಪಂಡೇರಿಗೆ ದೇಯಿ ಪನ್ಪುನಾರು ಉಲ್ಲೇರು ಆರು ಮರ್ದು ಮನ್ಪುನೇಟು ಬಾರಿ ಪುಗರ್ತೇನು ಪಡೆಯಿನಾರು ಇಂದು ಅಂಚಿತ್ತಿನ ಪೊರ್ತುಗು ದಂಡಿಗೆನ ಕಡಪಾಯರು ಬಳ್ಳಾಳ್ರು. ಆ ದಂಡಿಗೆ ಒತ್ತು ಪತ್ತೊಂದು ಅಪ್ಪೆ ದೇಯಿ ಬಳ್ಳಾಳ್ರೆನ ಬೂಡುಗು ಬತ್ತೇರು. ಬೂಡುಗು ಬತ್ತದು ಬಳ್ಳಾಳ್ರೆನ ಕಾರಡಿತ್ತಿನ ಮುಳ್ಳುನು ದೆತ್ತದು ಅರ್ನ ಆರೈಕೆನ ಮಂತೇರು. ಬಳ್ಳಾಳ್ರು ಹುಷಾರಾಯರು. ಆ ಪೊರ್ತುಗು ಬಳ್ಳಾಳ್ರಿ ಕೇಂಡೇರಿಗೆ ಅಪ್ಪೆ ದೇಯಿ ನಿಕ್ ದಾದ ಓಡು ಮಗ ಅಂದ್. ಅಪ್ಪಗ ನಮ್ಮ ದೇಯಿ ಅಪ್ಪೆ ಪಂಡೇರಿಗೆ ಅರಸುಲೆ ಇಂಕ್ ಇತ್ತದಾಲ ಬೊರ್ಚಿ ಅಂಡ ನನ್ನ ದುಂಬಗ ಎನ್ನ ಬಂಜಿರ್ದು ಬರ್ಪಿನ ಬಾಲೆಗ್ ಆಶ್ರಯನಿ ಇರ್ಕೊರೊಡು. ಆ ಬಾಲ ದಾಲ ಕೇಣಂದಾಂಡ ಐಕ್ ಇಜ್ಜಿಂದ ಬನಂದೆ ಐಕ್ ಅನುಕೂಲ ಆಪುಲಕ ಇರುತುವೋ ನೋಡುಂದು ಪಂಡೇರಿಗೆ. ಅಂಚ ಪಂಡದು ಅಪ್ಪೆ ಬತ್ತೇರು. ಕಾಲಕ್ರಮೇಣ ರಡ್ಡು ಜೋಕ್ಲಿಗ ಅಪ್ಪೆ ಜನ್ಮನು ಕೊರಿಯೇರು. ಬಾಲತ ಮಡೆ ಮಡೆಕುಂಟುನು ಅರ್ಧೆರೆಂದು ಪೋಪನಂಚಿನ ಪೊರ್ತುಗು ಗೆಂದೋಲಿ ಮರತ ಮಡಲು ಬೂರ್ದು ಅಪ್ಪೆ ಪ್ರಾಣನು ಬುಡ್ದು ಸ್ವರ್ಗನು ಸೇರಿಯೇರು. ಅಂದಯ್ಯ ಆ ಅಲ್ಪ ಪುಟ್ಟಿನಂಚಿನ ಜೋಕುಲೆ ಕೋಟಿ ಚೆನ್ನಯ್ಯರಿಗೆ ಅಕಲ ವಿಷಯನ ಕೇಳೊಂಡೆ ಅಕಲ್ ಬಾರಿ ಪೌರುಷರಿಗೆ ವೀರರಿಗೆ ಶೂರರಿಗೆ ಪನ್ಪಿನವೇನು. ಇರೇಗ ಈರ್ನ ಮೆಗ್ಗೆರ್ಲೇನು ತೂವೋಡುಂದುದಾಲ ಆಯಿನ್ನೆ ಇಜ್ಜಕ್ಕೆ ಆಸೆ ಆವೊಂದುಂಡು. ಆ ಯೋಗ ಎಂಕ ಆ ದೇವಿರು ಕೊರ್ತಿಜೇರು. ನನ್ನ ಏಪ ತೂಪೆನ ಎನ್ನ ಮೆಗ್ಗೆನಕ್ಲೆನಂದು ಕಾತೊಂದು ಉಲ್ಲೆ. ಆಂಡ ಎನ್ನ ಮನಸ್ಸುಡು ಒಂಜಿ ನಂಬಿಕೆ ಉಂಡು. ಎಂಚಪ್ಪೆ ಇನಿ ಅತ್ತನ ಎಲ್ಲ ಅಕ್ಲು ಬರ್ವೇರು ಪಂಡದು ಅಕ್ಲ ನಿರೀಕ್ಷೆಡೆ ಉಲ್ಲೆಯಾನು ದೇವರು ಉಲ್ಲೇರು ನಿಖಲ್ ನೀರು ಬರ್ಲಯ್ಯ. ಮೆಗ್ಯಾ ನನ್ನ ಪೊರ್ತು ಮಲ್ಪುನ ಬೊಡ್ಚಿ. ಪುಣ್ಣಮೆದ ಕಡಲಂಚ ಲಕ್ಕಿಯೇರು ಅಕ್ಕ ಪಂಡದು ಕೋಟಿ ಚೆನ್ನಗಿರು ಅಕ್ಕ ಪುಣ್ಣಮೆದ ಕಡಲಂಚ ಲಕ್ಕೀರು ಅಕ್ಕ ಪಂಡದು ಕೋಟಿ ಚೆನ್ನಯೇರು ದುಃಖ ಬುಡು ಬುಡು ನಿನ್ನ ಮೆಗಿಯರೆ ನಿತ್ತೆ ತೂಲಾ ದುಃಖ ಬುಡು ಬುಡು ನಿನ್ನ ಮೆಗಿಯರೆ ನಿತ್ತೆ ತೂಲಾ ಯಾನು ಕೋಟಿ ನಿನ್ನ ಮೆಗಿಯೇ ಚೆನ್ನಯೇ ಅಕ್ಕ. ಅಕ್ಕೆ ಕಣ್ಣು ಕಣನೀರ್ದ ಕಡಲಾದ ಪೋತುಂಡು. ಕತೆನ ಪನೊಂದಿತ್ತ ಲೆಕ್ಕನೆ ಈರ್ನ ಕೆಪ್ಪೆದ ಮಿತ್ತವು ಜಾರ್ನಾಂಚಿತನ ಕಣನೀರಿನ ತುಯ್ಯೆ. ಈರ್ನ ಮೆಗ್ಗೆರ್ಲನ ಮಿತ್ತ ಅವು ಏತು ಈರ್ ಮೋಕೆನ ದೀತಾರ ಪನ್ಪುನೆ ಕವ್ವೇ ಸಾಕ್ಷಿಯಾದುಂಡು. ಈರ್ನ ಕತೆನ ಕೇನೊಂದಿತ್ತ ಲೆಕ್ಕನೆ ಎಂಕುಲ್ ರಡ್ಡು ಜನಲ ಲಕ್ಕದ ಈರ್ನ ಮುಟ್ಟ ಬೈದ ಓಡಿಯರಿ ಓಡಿಯರ್ ಚಕ್ಕೆ. ಎಂಕಲ್ನ ಬಗ್ಗೆ ದಾಲಾಯಿರು ಮನಸ್ಸಡಿ ಎತ್ತನೆ ದೆಪ್ಪಡಾಯಿನ ಚಿತ್ರ ಅನಿವಾರ್ಯತೆ ಇಜ್ಜಿ. ದಾಯಿ ಕಂಡ ನಿಜ್ಜನ್ನ ಚಿತ್ರ ಹೊರ್ತುಡು ಏರಾರಡ್ಡು ಜನ ಜವನಿಯರನ್ನ ಮುಟ್ಟ ಬರೊಂದುಲ್ಲೇರಿಂದು ಅನ್ಯತಾ ಭಾವನೆ ಮಲ್ಪೊಡ್ಚೀರು. ಬೇತೆ ದಾಲ್ದಾಲ ಎಂಜಿನ ಬೊಡ್ಚಿ ಎಂಕುಲು ಬೇತೆ ಏರ್ಲತ್ತು ಈರ್ನ ಒಪ್ಪ ಪುಟ್ಟಿನ ಮೆಗ್ಗೆರ್ಲಕ್ಕ ಎಂಕುಲು ಕೋಟಿ ಜನ ಎಂಕುಲು. ಅಂದಯ್ಯ. ಅಕ್ಕ. ದಾಳ ಬಾತೆರೊಂದುಲ್ಲರು ಎನ್ನ ಮೆಗ್ಗೆಲ್ನ ವಿಷಯ ಎನ್ನಡನೆ ಕೇಂದ್ ಊರುಡಿಯರ ಪಂಡೆರ್ ದೋಜೋಡು ಆನಾಂಜೋಲು ಇಜ್ಜಂದಿ ನಿಲ್ಲು ಒರ್ತಿಯ ಪೊಂಜೋ ಉಪ್ಪೋಲೆಂದು ದಾದಯ ದಾಳ ಬಾತೆರೊಂದುಲ್ಲರು ನಿಕಲು. ಮೆಗ್ಯ, ದಾಯಿಗಿಂಚಾಂಡು. ದಾಯಿ. ದಾಯಿಗಾದಿ. ಏನ ಬೇಕೇನು? ಇಲ್ಲಡ ಆನ ಅಂಜೋ ಇಜ್ಜನ್ನ ಪೊರ್ತು ಏರಾ ನಮ್ಮ ಬತ್ತ ಆ ಪೋಡಿಗೆಲ್ಲ ಮನಸ್ಸು ಕುಲ್ದುಪ್ಪು ಅಂಚಾದಿಂಚ ಪಂಡೇರ. ನಿಕಲು ಜಕ್ಕಡ ಜವನೆರ್ಲ ಕೊಲ್ಲರು. ಅಕ್ಕ. ಎನ್ನ ಮೆಗೆ ಇಂಚಪ್ಪ ಇರು. ಇರೇಗ ಸಂಕಲ್ಪ ಬತ್ತಿನ ಎಂಕಿತ್ತ ದಾಯಗುಂದ ಗೊತ್ತಾನ್ ಎಂಕಲ್ನ ದೇಕಿ ತೂನಾಗಿರೇಗ ಸಂಕಲ್ಪತೆ ಕಾರಣ ಉಂಡು. ನಾನ್ನ ನಗರ ದಂಡ ದಳಪಾಡಂಚಿನ ಸಾಧಕ ಬಾಧಕ ವಿದ್ಯೆಯನ್ನು ಕಲ್ತಿನ ಕುಲೆಂಕುಲು. ಅಂಕದ ಬೀರರು ತಂಕದ ಸೂರ್ಯರು ಕೋಟಿ ಚೆನ್ನೆರೆಂದು ನಾಲು ಊರು ನಾಲು ಪುದರ್ ಪಡೆಯಿನ ಕುಲೆಂಕುಲು. ಅಕ್ಕೆ ಬಿರುವೆರ್ನ ಜೋಕುಲಾಜಿತ್ತದ ಚಿತ್ರ ಎಂಕುಲು ಅರಸು ಜೋಕುಲ್ ಲೆಕ್ಕ ಎಂಕಲ್ನ ಜೀವಂಚ ಬುಲ್ಲೇಂಡು ಪನ್ಪುನಂಚಿತ್ನ ಈರು ಆ ಸಂಶಯನ ವ್ಯಕ್ತಪಡಿಸುವ ಒಂದುಲ್ಲಾರು. ಎನ್ನ ಮೆಗ್ಗೆನಕುಲು ಸಪುರ ಒಪ್ಪೇರು. ಖಂಡಿತವಾದಲ ಐಕ್ ಉತ್ತರ ಕೊರ್ಪ. ಬಲ್ಲಾಲ್ರೇನ ಗರಡಿಡ್ ಪಳಗಿನ ಕುಲು ಎಂಕುಲು, ಬಲ್ಲಾಲ್ರೇನ ಕೈತ ಮಟ್ಟೆಲ್ದ ಬಾ ಜೋಕುಲಾದ ಬುಲೇನ ಕುಲು ಎಂಕುಲು. ಬಜಿಲು ಬನ್ನಂಗಾಯನು ತಿಂದುದು ಜೀವ ಬುಲೇಂಡು. ಈ ಜೀವ ಬುಲೇನ ಜೀವನ ಸರಿಯಾಯಿನ ಸಾಧಕ ವಿದ್ಯೆಲೆನ ಕಲ್ತದು ಅವು ಸರಿಯಾದ ತಟ್ಟಾಂಡು. ಅಂಚಾದಿ ಎಂಕುಲು ನಿಕ್ಕಲ್ ಈರ್ನ ಮೆಗ್ಗೆರ್ಲಾಯಿನಂಚಿತ್ತನ ಕೋಟಿ ಚೆನ್ನಯ್ಯರ ಪನ್ಪುನೆಟ್ಟು ವಾ ಅಪನಂಬಿಕೆಲ ಬೊಡ್ಚಿ ಸತ್ಯವಾದ ನಾಗಬೆಮ್ಮೆರ್ನ ಆಜಬಾರ್ದು ಪನಂದುಲ್ಲ ಎಂಕುಲೇ ಕೋಟಿ ಚೆನ್ನಯ್ಯರು. ಅಂದಕ್ಕ. ಮೆಗ್ಗೆನಕುಲೇ. ಅಕ್ಕ. ಸಂತೋಷ ಅಂಡ ನಿಕ್ಲೆನ ತೂದು. ಅಂಡ ಇನಿ ದಾನ ಬತ್ತರು ಈತ ಸಮಯ ನಿಕ್ಲೆಗ್ ನಿಕ್ಲ ಅಕ್ಕನ ನೆನಪಾಯ್ತು ಜೋಕುಲೆ. ನೆನಪುಂಡಕ್ಕೆ. ಅಕ್ಕ, ಕತೆ ಪನಿಯರ ಪೋಂಡ ಮಸ್ತ್ ಉದ್ದ ಉಂಡು. ದಾದ ಮಲ್ಪುನ ಪಲ್ಲೆ. ಎಂಕಲ್ನ ಜೀವನಡು ಒವ್ವು ಆವರ ಬಲ್ಲಿಂದ ಎഞ്ഞിದಿತ್ತನ ಅವೇ ಆಂಡು. ಬಲ್ಲಾಲ್ರು ಮೋಕೇಡು ಸಾಂಕೇರು ಅಣ್ಣ ಪಡಮಲೆಕ್ಕೆ ಬೆರಿಬಾರ್ದು ಬರ್ಪನ ಚಿತ್ತ ಸ್ಥಿತಿ ಬತ್ತ ಎತ್ತಂಡು. ಅಂದೆ. ಪಡಮಲೆಕ್ಕೆ ಬೆರಿಬಾರ್ದು ಬತ್ತ ಬದುಕರೊಂದು ಚಾದಿ ಅವಡತೆ ಓಲು ಒಂದು ಪಂಡದ ಆಲೋಚನೆ ಮಲ್ಪನಾಗ ಈರ್ನ ನೆನಪಾಂಡು. ಅಂಚ ಸೀದಾ ಇಡೆ ಬತ್ತ. ಇಂದು ಪಲ್ಲೆಕ್ಕಲ್ಲ ಅಕ್ಕೆ ಬಾವಿ. ಬಾವೇರು. ಆರ್ ಮೂರ್ತೆಗ್ ಪೋತೇರು. ಅಂದ. ಓ. ಓ. ಕಾಂಡು ಪೋಯರ್ನ ಮಧ್ಯಾಹ್ನ ಬರ್ತೇರು. ಮಧ್ಯಾಹ್ನ ಪೋಣವಂತ ಕಡೆಸುಂಡು ಬನ್ನಗ. ಅಂದ. ವಾ ವಾ ವಾ. ಅಂಡ ಜೋ ಸಂತೋಷ ನಿಖಲ್ ಬರ್ತದೆ. ಅಲ್ಲೇ ಯಾನ್ ನುಪ್ಪು ಗಂಜಿಲ ಚಟ್ನಿಲ ಮಂತದೆ. ಬಲೆ ವನಸ್ ಮನ್ಪುಕ ಬಲೆ ಬಲೆ. ಎಂಚಿನವು? ಗಂಜಿಲ ಚಟ್ನಿ. ನಮ್ಮ ಮತದ ಅಕ್ಕನಿಲ್ಲಡು ಸುರು ವರ್ಪುನು ಚಟ್ನಿ ಉಂಪು ನಾನು. ಚಟ್ನಿ ಉಂಪುಣ. ಚಟ್ನಿ ಉಂಡ್ರ ಬತ್ತುಂಡು. ಚಟ್ನಿ ಬರ್ಚಿ ಯಾನ ಬರ್ನಗನೆ ತೂತೆ. ಎಂಜ? ಒಂಜಿ ಕೋರಿ ಕಟ್ಟಬಾರ್ದು ನಲ್ಪ. ಅಂದು. ಅವೇನೆ ನಮ್ಮ ಪೊಜಂಕ್ ದಾನ ಎಂಚ. ಓ ಜೋಕುಲೆ. ಓ. ಅವು ಗುಲಿಗಾಗ ಪರಕೆಗ ದೀತಿನ ಗೋರಿ. ಅಕ್ಕೆ ಬಡವುರ್ದು ಮಲ್ಲ ಭೂತ ಉಂಡ. ಭೂತಗು ಬೊಕ್ಕ ಕೊರಲಕ್ಕ ಇಂಕುಲು ಅಪರೂಪಗು ಬತ್ತಿನ ಮೆಗ್ಗೆಲ್ಲತ್ತ. ಬಡವೇ ಮಲ್ಲ ಭೂತ ನರಮನೆ. ನಿರ್ವೇರು. ಈ ಎರ್ರ ಮಣಿಪುರ. ಆಂಡತ್ತ ಆಯ್ ಕೆರ್ದಾಂಡ್ ನನ್ನ ದಾಲ ಮಲ್ಪಲೆ ಕಲಜಿ. ಈ ಕೋರಿನ ಸಜ್ಜಿ ಮಲ್ತದ ಮೂರು ಯಾನ ಮುಳ್ಳು ಈರು ಕಜಿಪ್ಪುಗ ಅರೆಪ್ಪು ಪಾಡು ಕೊರು ಯಾನ ಕಡೆಪ್ಪೆ. ತೆಲ್ಲ ಬೋಡು. ತೆಲ್ಲ ಬೋಡ. ಅಂದ್. ಈ ಅರಿ ಬಾರ್ದು ಕೋರಿ ಅನ್ನಾನು ಕಡೆವರೆ ಯಾನ ಕಡೆಪ್ಪೆ. ಅತ್ತ. ಈ ಕಜಿ ಯಾನು ಕೋರಿ ಸಮ ಯಾನ್ ಮನ್ಪ. ಅಂದತ್ತ? ಅವಂದ. ಬಲ. ಅದ ಉಳೇ ಹೋಗ್ಲಿ. ಹೋಯ್.